Hi, hello, namaskara. Welcome to the Ganesh Vlogs and Cooking channel. ಹಾಯ್ ಗೈಸ್, ನಾವಿವತ್ತು ಏನೇನೆಲ್ಲ ಕೆಲಸ ಮಾಡ್ತೀವಿ ಅದ್ರ ಬಗ್ಗೆ ವಿಡಿಯೋ ಇರುತ್ತೆ. ಸೊ ಈಗ ಒನ್ ಡೇಯಿಂದ ಎಷ್ಟು ಬೆಳಗ್ಗೆಯಿಂದ ಎಷ್ಟು ಕೆಲಸ ಮಾಡ್ತೀವಿ ಮತ್ತು ರಾತ್ರಿ ಎಷ್ಟು ಇರುತ್ತೆ ಅದನ್ನು ಡೈಲಿ ಎಷ್ಟು ಆಗುತ್ತೆ ಅಷ್ಟು ತೋರಿಸ್ಲಿಕ್ಕೆ ಟ್ರೈ ಮಾಡ್ತೀನಿ. ಸೊ ಬನ್ನಿ, ಏನೇನು ಕೆಲಸ ಮಾಡ್ತೀನಿ ಅದನ್ನು ನಿಮಗೆ ತೋರಿಸ್ತೀನಿ. ಮತ್ತು ಗಾಯ್ಸ್, ಇವತ್ತು ಸಂಜೆ RCB ಮತ್ತು ಲಕ್ನೋ ಮ್ಯಾಚ್ ಇದೆ. ಏನಾಗುತ್ತೆ ಗೊತ್ತಿಲ್ಲ. ನಿನ್ನೆ ಧರ್ಮಶಾಲದಲ್ಲಿ ಮ್ಯಾಚ್ ರದ್ದಾಗಿತ್ತು. ಸೊ ಇವತ್ತು ನಮ್ಮ RCB ಮತ್ತು ಲಕ್ನೋ ಇದೆ. ಇವತ್ತು RCB ವಿನ್ ಆಗಬೇಕು. ನಮ್ಮ ಟೀಮ್ RCB ಇವತ್ತು ವಿನ್ ಆದರೆ 16 ಪಾಯಿಂಟ್ ಇದ್ದು 18 ಪಾಯಿಂಟ್ ಬರ್ತದೆ. ಸೊ ಇವತ್ತು ವಿನ್ ಆಗಲೇಬೇಕು RCB. ಜೈ RCB, ಈ ಸಲ ಕಪ್ ನಮ್ಮದೇ. To let go even after all of this time. You are the reason why I'm fucked up, was drugged up. I lucked out 'cause I believed in all those lies, that you loved me, you never loved me. I don't know how to accept मसाले डोसे ये तो पागल है ना ये बहुत बड़ा गिरी मसाले one more okay यार मत हाँ okay bye share मत ले like मत ले comment मत ले okay नमस्ते मेरा वीडियो पढ़े Not enough, though you're not enough. Just want to shout it out. Got what you did still colors me black. And it's gonna be like that. I feel so I made this point now. You don't look back. It's gonna be like I feel so that's what you did. That's what you did. ಬೇಲೆ ಪೂರ ಮುಗಿಪ ಒಂದು ದಿವಸ ಹೋದಿಲ್ಲ ಎಂತ ನಿದ್ರೆ ಬರ್ತಿತ್ತು ಆಂಡ ಕನಸನ್ನೇ ಮಾಡ್ತಾ ಇದ್ದೆ ನನ್ನ ಪೋಪನೆ ಜಪ್ಪನೆ ಇದೇ ನೈಟ್ ತುಲೆ ಉಡುಪಿ ದಾರ ಇಪ್ಪು ಪೂರ ಖಾಲಿ ಆದಿಪ್ಪು ಆಂಡ ಡೈಲಿ ಮಾತ್ರ ಫುಲ್ಲು ಟ್ರಾಫಿಕ್ ಆದ್ರೆ ರಶ್ ಆದಿಪ್ಪು ದೇವೇರಡ್ಡ ಬೇಡ
ದಾಲೆಜ್ಜಿ ಪೂರ ಖಾಲಿ ಖಾಲಿ ಆದಿಪ್ಪು ಒಂಜಿ ಪೂತ ಸ್ಟಾಲ್ ಒಂಜಿ ಓಪನ್ ಉಂಡು ಅತ್ತೆ ಅದೇ ಎಣ್ಣೆರು ಕಟ್ಟಿ ನಿದ್ರೆ ಮಂತಿದ್ರ ಒಂಜಿ ಕಾರ್ ಪೋಂದುಂಡು ನೆಂಗ್ಲೆ ಬೋಪು ರೂಮು ಬೋಪುನ ರೋಡ್ ಉಂಟು MH